ಏತ್ ಬರ್ಸ ಪಂಡ ಭಯಂಕರ ಬರ್ಸ. ಸೊ ಅಂಚ ಮಾತೆರ್ಲ ಒಂತೆ ಜಾಗ್ರತೆ ಇಡಿಪುಲೆ ಬರ್ಸದ ಪೊರ್ತುಗು ಶೀಟ್ ಮತ ರಟ್ಟದು ಪೋವನಗುಂಡತೆ ಎಂಕ್ ಒಂಥರ ಭೂಕಂಪ ಆವೊಂದುಂಡು ಪಂದ್ ಅನ್ಸದ್ ಇಗ್ಲಾಂಡ್ ಬೊಕ ಪಿದೆ ಬತ್ತುವನಗ ಫುಲ್ ಶೀಟ್ ಪೂರ ರಟದೆ ಪೋದಿತ್ತುಂಡು. ಬತರಡ್ ಆಯ್ಚಿ ಮಾರೆ ಪೂರ ಸೀತಾಫಲತ ಮರ ಮತ ಮಗ್ಗರ್ದುಂಡು ಬೊಕ ಬಾರೆದಲ ಉಂದು ಮತ ತಸಿ ಮತ ಉಂಡತೆ ಫುಲ್ ಮಗ್ಗರ್ದು ಪೋತುಂಡು. ಅವು ಮತ ವೀಡಿಯೋ ತುಲೆತ ಅವು ಫುಲ್ ಮಗ್ಗರ್ದು ಪೋತುಂಡು ಬಾರೆದ ತಸಿ ಬೊಕ ದಾದ ಅನ್ಪುನು ಇಂಚ ಮತ ಅಬತರ ಬರ್ಸದ. ಹಾಯ್ ಹಲೋ ನಮಸ್ಕಾರ ಯಾನಿಕಲ್ ಅನ್ವಿತ ಉಡುಪಿ ಹರೇ ಕೃಷ್ಣ ಮತ್ತೆಲ್ಲ ಏನು ಸೊಲ್ಲರು ಮತ್ತೆಲ್ಲ ಸೌಖ್ಯ ಉಲ್ಲರ್ ಪಂಡ್ದೆನೊನ್ವೆ ಇಂದು ದಾದ ಪಂಡ ಮಂಡೇ ಈವ್ನಿಂಗ್ ದ ವ್ಲಾಗ್. ಸೊ ಹೆಂಗ್ ತಿಂಡಿ ಇತ್ತುಂಡು ಚಪಾತಿ. ಸೊ ಆಯ್ ಬುಕ ಮುಲ್ಪ ಫುಲ್ ಬರ್ಸಲ ಬರೋದಿತ್ತುಂಡು ಅಂಚ ಚಪಾತಿ ತಿಂಡೆ ಬುಕ ದಾದ ಪಂಡ ಪುಳಿಯೋಗರೆಲ್ಲ ಮಲ್ತಿತ್ತೇರು ಯಾನ್ ಚಪಾತಿನೇ ತಿಂಡೆ ಎಂಕ್ ಲಾಯ್ಕ್ ಎನ್ನುಂಡು ಅವ್ವೆ. ಸೊ ಮುಲ್ಪ ಬರ್ಸ ಉಂಡತೆ ಫುಲ್ ಬರ್ಸ ಬರೋದಿತ್ತುಂಡು ಏತ್ ಬರ್ಸ ಪಂಡ ಭಯಂಕರ ಬರ್ಸ. ಸೊ ಅಂಚ ಮಾತೆರ್ಲ ಒಂತೆ ಜಾಗ್ರತೆ ಇಡಿಪುಲೆ ಬರ್ಸದ ಪೊರ್ತುಗು ಬೊಕ ಮುಲ್ಪ ಯಾನ್ ಕಾಂಡೆಡ್ ಪದೆಂಗಿನ ನನಿತು ತಿದಿತ್ತೆ. ಸೊ ಆಯ್ತಾ ಜ್ಯೂಸ್ ಮಲ್ಪೊಡು ಪಂಡ್ ಯಾನ್ ಮಧ್ಯಾಹ್ನ ಮಲ್ಪೊಡು ಅಂದೆನ್ನಿನು ಬೊಕ ಬರ್ಸಲ ಬರೊಂದಿತ್ತುಂಡು ಕರೆಂಟ್ ಎಲ್ಲ ಇತ್ತಿಜಿ ಒಂಜಿ ಸೈಡ್‌ಡ್ ಬೊಕ ಬೈದೆನ ಪೊರ್ತುಗು ಒಂಚೂರು ಜ್ಯೂಸ್ ಮಲ್ಪುಗ ಪಂಡ್ ಎನ್ನುಂಡು ಇಂಕ್. ಸೊ ಅಂಚ ಉಂದೆನ್ ರಡ್ಡ್ ಸರಿ ನಿಕುಲು ಕ್ಲೀನ್ ಮಲ್ಪೊಡು ಅಥ್ವಾ ಒಂಜಿ ಸರಿ ಕ್ಲೀನ್ ಮಲ್ತುಂಡಲ ನಡಪುಂಡು ಅವೆಡ್ದ್ ಬೊಕ ಉಂದೆನ್ ಮಿಕ್ಸಿ ಜಾರ್‌ಗ್ ಪಾಡೊನ್ಗ ಪಾಡ್ದ್ ಆಯ್ ಬುಕ ಐಕ್ ಟೇಸ್ಟ್‌ಗ್ ಬೆಲ್ಲ ಅಥ್ವಾ ಸಕ್ಕರೆ ಪೂರ ಪಾಡ್ದ್ ಚೂರ್ ನೀರ್ ಪಾಡ್ಲೆ ಬೊಕ ಅವೆನ್ ಪೇಸ್ಟ್ ಮಂತುದು ಬೊಕ ಐಕ್ ನೀರ್ ನಿಕುಲೆಗ್ ಏತ್ ಬೋಡ ಆತ್ ಪಾಡ್ದ್ ಬೊಕ ಪಂಡಾಂಡ್ ಯಾನ್ ಮುಲ್ಪ ದಾದೆ ಗೊತ್ತುಂಡೆ ಬೆಲ್ಲಲ ದೆತೊಂಡೆ ಸಕ್ಕರೆ ಎಲ್ಲ ಪಾಡ್ದೆ ಮುಲ್ಪ. ಸೊ ಲೈಕ್ ಆಪುಂಡು ಮಸ್ತ್. ಬಕ ಇಂದು ಟ್ಯೂಸ್ಡೇ ಮಾರ್ನಿಂಗ್ ದ ವ್ಲಾಗ್ ಎಂಚಿ ಬರ್ಸ ಮಾರೆ ಯಪ್ಪ ದೇವಾ. ಯಾನ್ ಆ್ಯಕ್ಚುಲಿ ಲಕ್ಕುನ್ ಲೇಟ್ ನಿಕ್ಲೆ ಗೊತ್ತುಂಡು 8:30ಗೆ ಯಾನ್ ಲಕ್ಕುನು ಪಂಡ ದಾದ ಅನ್ಪುನು ಏನಿತ ದಿನ ಎಂಚಾಂಡ್ ಪಂಡೆ ಎಂಕ್ ಫುಲ್ ಕತ್ತಲೆ ಇತ್ತುಂಡತ ಯಾನ್ ಬೇಗನೆ ಲಕ್ಕದೆ ಪಂಡೆನ್ನುನು ಬೊಕ ಸೀದಾ ಯಾನ್ ಲಕ್ಕದ ಮೀವೆರೆಗೆ ಪೋಪುನು ಸೀದಾ. ಸೊ ಮೀವೆರೆ ಪೋವನಗ ಟೈಮ್ ತುಪ್ಪೆ 9:30 ಅವಂಬ ಇದ್ದುಂಡು ಎಂಕ್ ಫುಲ್ ಮಂಡೆ ಬೆಚ್ಚಾಂಡ್ ಎಂಚಿನ ಯಾನ್ ಲಕ್ಕುನ ಟೈಮ್ ಅయింದು ಪಂದ್ ಫುಲ್ ಶಾಕ್ ಆಂಡೆ ಎಂಕ್. ಬೊಕ ಪಿದೆ ಬತ್ ತೂಪೆ ವಾನ್ ನಮುನಿ ಬರ್ಸ ತೆಡಿಲ್ ಬೊಕ ಒಂದು ಗಾಳಿ ಯಪ್ಪ ಎಂಕಲ್ನ ಇಲ್ಲದ ಎದುರು ನಮ್ಮ ಒಂದು ಜಾಲು ಉಂಡತೆ. ಸೊ ಅವು ಅಲ್ಪ ಫುಲ್ ನಮ್ಮನ ಶೀಟ್ ಫುಲ್ ರಟದೆ ಪೋತುಂಡು ಒಪ ದೇವ ಇಂಚಿನ ನೀರ್ ಎಂಕಲ್ನ ಸಿಟೌಟ್ ಫುಲ್ ನೀರ್ ಉಂತುದಿತ್ತುಂಡು ಈ ನಮೂನಿ ಮಾತ ಗಾಳಿ ಬರ್ಸ. ಸೊ ನಿಕುಲು ಮಾತೆರ್ಲ ಜಾಗ್ರತೆ ಇಡಿಪುಲೆ ಬೊಕ ದಾದ ಪಂಡ ಒಂಜಿ ಸೈಡೆಡ್ ಎನ್ನ ಚಾರ್ಜ್‌ಲ ಇತ್ತಜಿ. ಸೊ ಅವಲ ಮಂಡೆ ಬೆಚ್ಚ ಆವೊಂದಿತ್ತುಂಡು ಚಾರ್ಜ್ ಇಜ್ಜಿಡ ಆಪುನೆ ಇಜ್ಜಿ ನಮಕ್ ಮೊಬೈಲ್ ಬೋಡೆ ಬೋಡು ಅಂಚ. ಸೊ ಅಂಚ ವೀಡಿಯೋ ಎಡಿಟಿಂಗ್‌ಲ ಇತ್ತುಂಡು ಎಂಕ್ ಮಲ್ಪೆರೆಗ್ ಬೊಕ ದಾದ ಪಂಡ ಕೆಲವೊಂಜಿ ವೀಡಿಯೋಲ ಮಲ್ಪರೆಗ್ಲ ಇತ್ತುಂಡು. ಸೊ ಅಂಚ ಎಂಕ್ ದಾದ ಒಂಜಿ ಅವಸ್ಥೆ ಆಯ್ದು ಪೋಂಡು ಈ ಬರ್ಸದ ನಡುಟು ಶೀಟ್ ಮತ ರಟ್ಟದು ಪೋವನಗುಂಡತೆ ಎಂಕ್ ಒಂಥರ ಭೂಕಂಪ ಆವೊಂದುಂಡು ಪಂದ್ ಅನ್ಸದ್ ಇಗ್ಲಾಂಡ್ ಬೊಕ ಪಿದೆ ಬತ್ತುವನಗ ಫುಲ್ ಶೀಟ್ ಪೂರ ರಟದೆ ಪೋದಿತ್ತುಂಡು. ಬೊಕ ಇನಿ ತಿಂಡಿ ದಾದೆ ಗೊತ್ತುಂಡೆ ಉರ್ದುದ ದೋಸೆ ಮಲ್ತಿತ್ತೆರ್ ಶೋಕ ಆದಿತ್ತುಂಡು ಬೊಕ ಚಾ ಅವೆನ್ ಪೂರ ಪರ್ದ್ ಕುಲ್ಲಿನ್ ಕೂಡರ ಪಂಡ ಬರ್ಸ ಪೋಪುಲಕ ಇಜ್ಜಿ ಒಲೈಡೆನಿ ಫುಲ್ಲು ಪಿದೆ ಪೋರೆಗೆ ಇಜ್ಜಿ. ಬೊಕ ಎಂಕಲ್ನ ಪಡುಬಿದ್ರೆದ ಚಿಕ್ಕಪ್ಪಾಜಿಗ್ ಫೋನ್ ಮಲ್ತ ಬೊಕ ಆರ್ ಬತ್ತೆರ್ ಉಂದು ಪೂರ ಶೀಟ್ ಪೂರ ಸರಿ ಮಲ್ತ್ ಕೊರಿಯೆರ್. ಬೊಕ ದಾದ ಪಂಡ
ತೂಲೆತ ಬರ್ಸ ಬತ್ತುದು ದಾದ ಮಾತ ಆತುಂಡು ಪಂಡ್ ಫುಲ್ ನೀರುಂತುದಿತ್ತುಂಡು ಮುಲ್ಪ ಮಾತ. ಸೊ ಅಲ್ಪ ಪೂರ ನೀರು ಪೂರ ಖಾಲಿ ಆಂಡ್ ಅವು ಪೂರ ಪೋಂಡು ನೀರು. ಅಂಚ ಯಾನ್ ಮೆಲ್ಲ ತೇರ್ತು ಬರೊಂದುಲ್ಲೆ. ಎಂಕ್ ನಡಪರೆಗ್ಲ ಉರು ಅವ ಪಂಡ ಬರ್ಸ ಬತ್ತಿ ಬೊಕ ಎಂಕ್ ಒಂಥರ ಇರಿಟೇಷನ್ ಆಪುಂಡು. ಅಂಚ ತುಲೆ ಮುಲ್ಪ ಪೂರ ನೀರುಂತುದಿತ್ತುಂಡು ಪೂರ ಪೋಂಡಿತ್ತೆ ಖಾಲಿ ಆಂಡ್ ನೀರು. ಬೊಕ ಮಧ್ಯಾಹ್ನಗ್ ನಮ ಕರೆಂಟ್ಲ ಇತ್ತುಜಿ ಅಂಚ ದಾಲ್ ಬೊಕ ಫ್ರೈ ಮನ್ತೆರ್. ಬೊಕ ಮುಲ್ಪ ಪಿದಯ್ಗ್ ಬತ್ತೆ ಎಂಚಿನ ಮಾತ ಆತುಂಡ್ ತುಲೆತ ಅವಸ್ಥೆ ಪಂಡ ಈ ಬರ್ಸದ ಅಬತರಡ್ ಆಯ್ಚಿ ಮಾರೆ ಪೂರ ಸೀತಾಫಲತ ಮರ ಮಾತ ಮಗರ್ದುಂಡು ಬೊಕ ಬಾರೆದಲ ಉಂದು ಮಾತ ತಸಿ ಮಾತ ಉಂಡತೆ ಫುಲ್ ಮಗರ್ದು ಪೋತುಂಡು. ಅವು ಮಾತ ವೀಡಿಯೋ ತುಲೆತ ಅವು ಫುಲ್ ಮಗರ್ದು ಪೋತುಂಡು ಬಾರೆದ ತಸಿ. ಬೊಕ ದಾದ ಅನ್ಪುನು ಇಂಚ ಮಾತ ಅಬತರ ಬರ್ಸದ ತುಲೆ ನನಲ ಮೋಡ ಪಾಡ್ದುಂಡು ಇತ್ತೆ ಕುಡರ ಬರ್ಸ ಬರೆಗುಂಡು. ಬೊಕ ಪಂಡ ಯಾನ್ ಇನಿ ಫುಲ್ ವಲೈಡೆ ಇತ್ತೆ ದಾದಲ ಬೇಲೆಲ ಆತುಜಿ ಖಾಲಿ ಮೀಪುನು ತಿಂಪುನು ವಲೈಡೆ ಕುಲ್ಲುನು ಅವ್ವೆ ಆಂಡ್ ಇನಿತ ಫುಲ್ ತುಲೆ ನನಲ ಏತ್ ಮಲ್ಲ ಮೋಡ ಪಾಡ್ದುಂಡು ಪಂಡ್ ಇತ್ತೆ ಜೋರ್ ಬರ್ಸ ಬರ್ಪುಂಡು ಇತ್ತೆ. ಅಂಚ ಓಕೆ ಮಾತೆರ್ಲ ಜಾಗ್ರತೆ ಆದುಪ್ಪುಲೆ ಮಸ್ತ್ ಹುಷಾರಾದುಪ್ಪುಲೆ. ಓಕೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಅಂಚನೆ ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಓಕೆ ಅಣದನ್ ಟೇಕ್ ಕೇರ್ ಬೈ ಬಾಯ್.